ಉತ್ಸವನಾಗ ಈ ಕ್ಷೇತ್ರಕ್ಕೆ ಬಿಡೋದು ಬೇರೆ ಬೇರೆ ಜನಮಂದಿಲು ವಿಶೇಷమైన ಪೂರ್ಣ ಸಾಕಾರ ಕೊರ್ಪುನಂಚಿನ ದೃಷ್ಟಿಲಿ ನಮ್ಮ ನೇಪಾಳ ನೃತ್ಯ ಕಾರ್ಯಕ್ರಮ ಅದು ಬೆದ ಬೆದ ಪೂಜೆ ಬೆದ ಕಾರ್ಯಕ್ರಮ ಅದು ಮಾತ ತೆರೆಯೋಡು ನಾಡ ತೂವೋಡು ನಾಡ ಐಕ್ ಪಿರೌಡು ಕೆಲಸ ಮಲ್ಪನಂಚಿನ ವೇತೋ ಗಣ್ಯರನ್ನ ಗ್ಲುಪ್ಪೇರು ಅಕಲ್ನ ಒಂಜಿ ಕೈ ಸೇರಿಗಿಡ ಈ ಕಾರ್ಯಕ್ರಮ ಯಶಸ್ವಿಯಾದ ಪೂರ್ಣ ರೀತಿಯಲ್ಲಿ ಸಮಾಜಕ್ಕೆ ದೇವರಿಗೆ ಸಮರ್ಪಣೆ ಆದ ಸಾಧ್ಯ ಪಂಪ ನೆಲೆಗಟ್ಟಿಡು ಇನ್ನು ವಿಶೇಷವಾದ ಶಿವರಾತ್ರಿ ಜಾತ್ರಾ ಮಹೋತ್ಸವ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ಒಂಜಿ ಆದಿದೇವರ ನೆಚ್ಚಿನ ದುರ್ಗಾ ಪರಮೇಶ್ವರ ದೇವರನ ವಾರ್ಷಿಕ ಶಿವರಾತ್ರಿ ಜಾತ್ರಾ ಮಹೋತ್ಸವ ಕುಂಪಲ ರಥೋತ್ಸವ ಪಂಪನಂಚಿನ ಬೆರಮೆದ ಕಾರ್ಯಕ್ರಮ ನಮ್ಮ ಮಾತೆಲ್ಲ ಸೇರೊಂದ ಶಿವೆ ತಾಂಡವರ ನೃತ್ಯದ ಮೂಲಕ ಅವೇದ ಕಲಾರಂಗಗೆ ಒಂಜಿ ಪ್ರೋತ್ಸಾಹ ಕೊರ್ಪನ ಸಾಂಸ್ಕೃತಿಕವಾದಲ ಶಿವನ ಆರಾಧನೆ ಮಲ್ಪನಂಚಿನ ಪರಿಪೂರ್ಣತೆ ಇಡೀ ದ್ವೇಷಧರ್ಮಲ್ಲ ಉಂಡು ವಿಚಿತ್ತಿ ಈ ಕಾರ್ಯಕ್ರಮದ ಹೊರಟು ಇದು ವಿಶೇಷమైన ಮಾನಾದಿಗೆದ ಕಾರ್ಯಕ್ರಮಲ್ಲ ಒಂಜಿ ಚುಟುಕಾದ ಮಲ್ಪನ ದೃಷ್ಟಿಡು ನಮ್ಮ ಮಾತೆಲ್ಲ ಸೇರೊಂದ ಇಂಥ ಕಾರ್ಯಕ್ರಮ ಇತ್ತ ಜಿಡ್ಡೆಗೆ ಓಲಗಾವಡು ಪಡೆದು ನಮ್ಮ ಗಣೇಶ್ ಅಂಚಂಡ್ರು ವೇಣುಗೋಪಾಲ್ ಕೊಲ್ಲೆ ಬಿಲ್ಲವ್ ಸಂಘದ ಅಧ್ಯಕ್ಷರು ಅಂಚನೆ ಗಣೇಶ್ ಅಂಚನ್ ಜಿ ಇಂಟೀರಿಯರ್ ಸ್ಟುಡಿಯೋದ ಅಂಚನೆ ಜಗದೀಶ್ ಆಚಾರ್ಯರು ನಮ್ಮ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ಪ್ರಮುಖರು ಮೋಹನ್ ಶೆಟ್ಟಿ ಕುಂಪಲ ಮಡಿಕೇರಿದ ನಮ್ಮ ಅನ್ಯವರ್ಲರು ಆರ್ಲೆತ್ತನ ಮಲ್ಪ ಬತ್ತದ ವೇದಿಕೆ ಬಂದು ಉಪಸ್ಥಿತರು ಕೊಡ್ಪಡ ವಿನಂತಿ ಮಲ್ಪ ಬಂದುಲೆ ಭವಾನಿ ಶಂಕರ್ ಶಾಂತಿಲ ವೇದಿಕೆ ಬರುದು ಭವಾನಿ ಶಂಕರ್ ಶಾಂತಿಲ ಮಿತ್ತ ಜಿಡ್ಡೆಗೆ ಬಂದು ಒಲಗಾವಡು ಪಡೆದು ವಿನಂತಿ ಈ ಪೊರ್ತುಡು ರಾಜಕೃಷ್ಣನ್ ಇವರಿಗೂ ಕೂಡ ಆತ್ಮೀಯ ಸ್ವಾಗತ. ಆತ್ಮೀಯರೇ, ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ಶಿವರಾತ್ರಿ ಜಾತ್ರಾ ಮಹೋತ್ಸವದ ಈ ಒಂದು ಸಂಭ್ರಮ ಮಾತೆಲ್ಲ ನಮ್ಮ ನಾಯರ ಬಲ್ ವೇದಿಕೆ ನಾಯರ್ ಈ ಕಾರ್ಯಕ್ರಮ ನಮ್ಮ ಅಭಿನಂದನಾ ಕಾರ್ಯಕ್ರಮಕ್ಕೆ ಬೋಡೋದು ನಮ್ಮೊಟ್ಟಿಗೂ ಸೇರಿನಚ್ಚಿನ ವೇಣುಗೋಪಾಲ್ ಕೊಲ್ಯ ನಮ್ಮ ಬಿಲ್ಲವ ಸೇವಾ ಟ್ರಸ್ಟ್ದ ಅಧ್ಯಕ್ಷರೇ ಬೇರೆಗೆ ಕ್ಷೇತ್ರದ ಪರವಾದ ಆತ್ಮೀಯ ಸ್ವಾಗತ. ಅಂಚನೆ ನಮ್ಮ ಕ್ಷೇತ್ರದ ಪರಮ ಭಕ್ತರ ಏನಂಚಿನ ಗಣೇಶ್ ಅಂಚನ್ ಜಿ ಇಂಟೀರಿಯರ್ ಸ್ಟುಡಿಯೋ ಅಂಚನೆ ಬಾಲಕೃಷ್ಣ ಮಂದಿರದ ಉಪಾಧ್ಯಕ್ಷರಲಾದ ಆರ್ಯಗಳ ಆತ್ಮೀಯ ಸ್ವಾಗತ. ಅವೆಲ್ಲಕನೆ ಜಗದೀಶ್ ಆಚಾರ್ ಈ ಕ್ಷೇತ್ರದ ಪರಮ ಭಕ್ತರಾದ ಐತೊಟ್ಟಿಗೆ ನಮ್ಮ ಈ ಕ್ಷೇತ್ರದ ನಿಕಟವರ್ತಿಯಾದ ಮರಣಿ ನಡತನ ಉಮಾಮಹೇಶ್ವರ ಬ್ರಹ್ಮಕಲಶೋತ್ಸವದ ಪ್ರಚಾರ ಸಮಿತಿ ಅಧ್ಯಕ್ಷರಾದ ಯಶಸ್ವಿಯಾದ ಕಾರ್ಯನಿರ್ವಹಣೆ ಭಕ್ತನಂಚಿನ ಮಿತ್ರ ಜಗದೀಶ್ ಆಚಾರ್ಯಗಳ ಆತ್ಮೀಯ ಸ್ವಾಗತ. ಮೋಹನ್ ಶೆಟ್ಟಿ ಕುಂಪಲ ಈ ಕ್ಷೇತ್ರದ ಬ್ರಹ್ಮಕಲಶೋತ್ಸವದ ಸಂದರ್ಭ ಪ್ರಧಾನ ಕಾರ್ಯದರ್ಶಿಯಾದ ಕೆಲಸ ಮತ್ತೊಂದು ಈ ಕ್ಷೇತ್ರದ ಬಗ್ಗೆ ಅಪಾರమైన ಭಕ್ತಿ ದಿಂಜಿ ರಚನ ವ್ಯಕ್ತಿ ಅರಿಗಳ ಆತ್ಮೀಯ ಸ್ವಾಗತ. ಅವೆಲ್ಲ ಕಡೆ ಶರತ್ ಬಾರ್ದೆ ಈ ನಮ್ಮ ಪರಿಸರದ ಕ್ಷೇತ್ರದ ಪಾದಮುದ್ದೆ ಪುನರ್ ಅರಿಗಳ ಪ್ರೀತಿದ ಸ್ವಾಗತ. ಜನಗಳ ಈ ಕ್ಷೇತ್ರದ ರಾಜಕೃಷ್ಣನ್ ಪರಮ ಭಕ್ತರ ನೆಚ್ಚಿನ ರಾಜಕೃಷ್ಣ ನಿಮಗೂ ಕೂಡ ಆತ್ಮೀಯ ಸ್ವಾಗತ ಕ್ಷೇತ್ರದ ಪರವಾಗಿ. ಹಾಗೆ ಇನ್ನಿತ ಕಾರ್ಯಕ್ರಮ ನಮ್ಮ ಪ್ರಧಾನ ವ್ಯಕ್ತಿಯಾದ ನಮ್ಮ ಭವಾನಿ ಶಂಕರ ಶಾಂತಿ ಆರುಲ್ಲರು ಉಪಸ್ಥಿತರೆಲ್ಲರು ಈ ಕಾರ್ಯಕ್ರಮಕ್ಕೆ ಸೇರಿದ ನೆಚ್ಚಿನ ಈ ಊರ್ದ ಮಾತ ಜನಮಂದಿಲೆಗಳ ಆತ್ಮೀಯ ಬಾದ್ ಎದ್ಕೊಂಡೊಂದು ಇದು ವಿಶೇಷమైన ನೆಚ್ಚಿನ ಕಾರ್ಯಕ್ರಮ ಶಿವರಾತ್ರಿ ಜಾತ್ರಾ ಮಹೋತ್ಸವ. ಈ ದಿನ ನಮ್ಮ ಊರಿಗೂ ಶಿವರಾತ್ರಿ ಪಂಪನಚನ ದಾಲ ಗೊತ್ತುಪ್ಪುಚಿ ಅದೇ ಯೋಜಿ ದುರ್ಗಾ ಪರಮೇಶ್ವರ ಕ್ಷೇತ್ರ ಎತ್ತಿನ ಹಿಡಿದಾತ್ರ ಶಿವರಾತ್ರಿ ಪಂಡದಾದ ಶಿವರಾತ್ರಿ ಉತ್ಸವ ಪಂಡದಾದ ಪಂಪನಚನ ನೆಲಗಟ್ಟಿದ ಕಾರ್ಯಕ್ರಮ ಆನಿದ ಕಾಲರ್ದು ವಾರಿಜ ಲಿಂಗಪ್ಪ ಪೂಜಾರಿ ಮಲ್ತೊಂದು ಭಕ್ತನಂಚನ ಒಂಜಿ ಕಟ್ಟುಪಾಡಿಂಚಿನ ನಮ್ಮ ಕಟ್ಟುಪಾಡಿಂಚಿನ ಐನು ಒರಿಪಾವನಂಚಿನ ಕೆಲಸ ಭವಾನಿ ಶಂಕರ ಶಾಂತಿನ ಮೂಲಕ ಈ ಕ್ಷೇತ್ರದ ಪರಿಪೂರ್ಣమైన ಜೀರ್ಣೋದ್ಧಾರ ಕಾರ್ಯದ ಮೂಲಕ ಶಿವರಾತ್ರಿ ಜಾತ್ರಾ ಮಹೋತ್ಸವ ಶಿವಪಾರ್ವತಿರು ಒಂಜಿ ಕುಬಲ್ಲಡಿಟ್ಟು ಒಂಜಿ ಗರ್ಭಗುಡಿಟ್ಟು ಕೊಲ್ಲುದು ನಮಗೆ ಮಾತೆರೆಗಳ ಪರಿಪೂರ್ಣವಾದ ಆಶೀರ್ವಾದ ಮಲ್ಪನಂಚಿನ ಒಂಜಿ ಪುಣ್ಯದ ಕ್ಷೇತ್ರ ಇತ್ತು ನಾವು ದುರ್ಗಾ ಪರಮೇಶ್ವರ ಕ್ಷೇತ್ರ. ಇಜ್ಜಿತ್ತಿ ಈ ಕಾಲಘಟ್ಟಡು ಇನ್ನು ಶಿವರಾತ್ರಿ ಜಾತ್ರಾ ಮಹೋತ್ಸವಗೂ ಇಲ್ಲಿಲ್ಲು ಓವೇ ರೀತಿಯ ಪಣವದ ಸಕಾಯಕ್ಕೆ ಬೋಡ ನಮ್ಮ ಇಲ್ಲಿಲ್ಲು ನಟ್ಟೊಂದು ಪೂಜ ಈ ಕ್ಷೇತ್ರದ ಪರ್ವ ಆಡ ಇಲ್ಲಿಲ್ಲಗನ್ನು ಇನ್ವಿಟೇಷನ್ ಕೊರ್ಪ ಆಡ ಇಲ್ಲಿಲ್ಲಗ ಆಮಂತ್ರಣ ಪತ್ರಿಕೆ ಮುಟ್ಟೋಡು ಆ ಆಮಂತ್ರಣ ಪತ್ರಿಕೆದ ಮುಟ್ಟದ ಮೂಲಕನೇ ಭಕ್ತಿರ್ನಕಲು ಈ ಕ್ಷೇತ್ರಕ್ಕೆ ಬತ್ತ ದಿಂಜುನಂಚಿನ ಒಂಜಿ ಮಲ್ಲ ಕಾರ್ಣಿಕದ ಶಕ್ತಿ ಕೇಂದ್ರ ಬಾದು ವಿಜತಿ ಒಂಜಿ ಪರ್ವ ಕಾಲಡು ಸೇರಿದ ರಚನ ಈ ಪೊರ್ತುಡು ನಮಕ್ ವಿಶೇಷమైన ವೈದಿಕ ವಿಧಿ ವಿಧಾನದ ವೈದಿಕೀರು ಮಲ್ಪೇರು
ಅಂಡ ಸಾಂಸ್ಕೃತಿಕವಾದಲ್ಲ ಜನಕ್ಲಿಗೆ ಒಂಜಿ ಮನರಂಜನೆ ಕೊರಡು ಪನ್ಪುನಚ್ಚಿನ ದಯಪಂಡ ನಮ್ಮ ಬಂಜಿದ ಬಡವು ಯಾಪಲ ಮನಸ್ಸು ಮನ್ಪಗೆ ಮನಸ್ಸದ ಉಲ್ಲಾಸಕ್ಕೆ ಒಂಜಿ ಅದ ಕಾರ್ಯಕ್ರಮ ತೂಪಗೆ ಅಂಚೆನೆಟ ನಮ್ಮ ದೇವೇರ್ನ ಪ್ರಾರ್ಥನೆ ದೇವೇರ್ನ ಅನ್ನ ಪ್ರಸಾದದ ಒಟ್ಟಿಗೂ ಮನಸ್ಸುಗಳ ಮುದ ಕೊರ್ಪುನಚ್ಚಿನ ಸಾಂಸ್ಕೃತಿಕವಾದಲ್ಲ ನಮ್ಮ ಒಂಜಿ ಕ್ಷೇತ್ರದ ಬೆಳಗಾವಡು ಪನ್ಪುನಚ್ಚಿನ ಈ ಊರ್ದ ಪ್ರತಿಭೆಲೆಗೆ ಎಡ್ಡೆಪ್ಪುದ ವೇದಿಕೆ ಕೊರಡು ಅಕಲ ಕಾರಗ ಗೆಜ್ಜೆ ಕಟ್ಟದು ಮೋನೆಗೆ ಬಣ್ಣ ಪಾರ್ದು ಕೈ ಮೇಯ್ಕ್ ತುತ್ತೈತ ಮಲ್ತದ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಮಲ್ಪೋಡು ಪನ್ಪುನಚ್ಚಿನ ದಿಟ್ಟು ಈ ಶಿವರಾತ್ರಿ ಜಾತ್ರಾ ಮಹೋತ್ಸವ ಆಯೋಜನೆ ಮಲ್ತೊಂದು ವತ್ತನಚ್ಚಿನ ನಮ್ಮ ದುರ್ಗಾ ಪರಮೇಶ್ವರ ಕ್ಷೇತ್ರ ಇಚ್ಚಿತಿ ಈ ಪೊರ್ತಡು ಕಲಾ ಕಾರ್ಯಕ್ರಮ ಅದಪ್ಪು ಬೆದ ಬೆದೆ ಕಾರ್ಯಕ್ರಮ ಅದು ಮಸ್ತ್ ಪೂಜಿ ಪಣವದ ಸಕಾಯ ಬೋಡು ಐಕ್ ವಿಶೇಷವಾದ ಸಕಾಯ ಕೊರೋನಾಕ್ಲೆಲ್ಲ ನಮ್ಮ ಈ ಅಕ್ಲನು ಒಂಜಿ ಪೊರ್ತಾನಲ್ಲ ನೆಂಪು ಮಲ್ತಿಜಿನ ಅವು ದೇವರಿಗೆ ಸಂದುಜಿಗೆ ಇಚ್ಚಿತಿ ಈ ಒಂಜಿ ದೇವರಿಗೆ ಸಂದು ನಂಚನ ಒಂಜಿ ಪೊರ್ತುಡು ನಮ್ಮೊಟ್ಟಿಗೂ ಒಪ್ಪುನಂಚನ ಒಂಜಿ ಪೆರಮೆದ ವ್ಯಕ್ತಿ ಪ್ರಕಾಶ್ ಕುಂಪಲ ಬೇರೆನು ಈ ಚಾವಡಿಗೆ ವೇದಿಕೆಗೆ ತನ್ನ ಉದ್ಯಮ ಕ್ಷೇತ್ರ ಅದಪ್ಪು ಬೆದ ಬೆದ ಕ್ಷೇತ್ರದ ತನ್ನ ಮಿಲ್ಕ್ ನಂಚನ ತಿಕ್ಕ ನಂಚನ ಪನವನ್ನು ನಮ್ಮ ಊರ್ದ ದೈವಸ್ಥಾನ ಅದಪ್ಪು ದೇವಸ್ಥಾನ ಅದಪ್ಪು ಕ್ರೀಡಾ ಕ್ಷೇತ್ರ ಅದಪ್ಪು ಸಾಂಸ್ಕೃತಿಕ ರಂಗ ಅದಪ್ಪು ಮಾತೆಕಲ ಒಂಜಿ ಪಟ್ಟು ನಂಚನ ಕೊರ್ಪು ನಂಚನ ಎಡ್ಡೆ ಉಡಲದ ವ್ಯಕ್ತಿ ಇತ್ತು ನಾವು ಪ್ರಕಾಶ್ ಕುಂಪಲ ಬಂದ್ರೆ ಬಾರಿ ಪೆರ್ಮೆ ಹಾಕೋದು ನಮಕ್ ಒಂಜಿ ಸಾರ ಅದಪ್ಪು ಒಂಜಿ ಲಕ್ಷ ಅದಪ್ಪು ಒಂಜಿ 50 ಸಾರ ಅದಪ್ಪು ಮಸ್ತ್ ಕಲೆಕ್ಷನ್ ಮಾಡ್ಬಿಟ್ಟು ಮಸ್ತ್ ಕಷ್ಟ ಉಂಟು ಆನ ಒಂಜಿ ಕಾರ್ಯಕ್ರಮದ ಒಂಜಿ ಪ್ರಾಯೋಜಕತ್ವನೇ ಯಾನು ವಹಿಸುವನ್ನೇ ಪನ್ಪು ನೆಲೆಟ್ ಈ ಕ್ಷೇತ್ರ ಅದಪ್ಪು ಆದಿಶಕ್ತಿ ಚಾಮುಂಡೇಶ್ವರಿ ಕ್ಷೇತ್ರ ಅದಪ್ಪು ಅಥವಾ ಉಲ್ಲಾಲ ಭಾಗದ ಮಾತಾ ದೇವಸ್ಥಾನದ ಕ್ಷೇತ್ರ ಅದಪ್ಪು ಮಾತೆಕಲ ಪಂಡಿ ಪಾತೆರನು ಒರಿಪಾವನಂಚಿನ ಕೆಲಸ ಮಲ್ತೊಂದು ಬತ್ತನಂಚಿನ ಪ್ರಕಾಶ್ ಕುಂಪಲಗೆ ಒಂಜಿ ಕೋಲನೆ ಮಾದಪ್ಪು ಅಥವಾ ಉತ್ಸವಾದಿ ಕಾರ್ಯಕ್ರಮ ಆದಪ್ಪು ಮಲ್ಪೆರೆ ಬಾರಿ ಕಷ್ಟ ಇತ್ತು ಒಂಜಿ ಪೊರ್ತದ ಅನ್ನದಾನಾದಿ ಸೇವೆಲ್ಲ ದೇವಸ್ಥಾನ ಕೊರಿಯರೆ ಬಾರಿ ಕಷ್ಟ ಆದಿತ್ತು ನಂಚಿನ ಪೊರ್ತು ಇನಿ ಕಾಲಕ್ಕೆ ನಮ್ಮ ಕುಂಪಲದ ಒವೇ ದೇವಸ್ಥಾನ ಆದಪ್ಪು ಒವೇ ಭಜನ ಮಂದಿರ ಆದಪ್ಪು ಒವೇ ಕ್ಷೇತ್ರ ಆದಪ್ಪು ಇನಿ ಕಾಲಕ್ಕೆ ಮೂಜಿ ಪೊರ್ತು ಅನ್ನದಾನಲ ಪ್ರತಿ ವರ್ಷದ ಉತ್ಸವಕ್ಕೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಚ್ಚ ದೈವ ದೇವರಿಗೆ ಕೋಲನೆ ಮಲ ಮಲ್ಪನಚನ ಒಂಜಿ ಶಕ್ತಿ ದಿಂಜಿದಿತ್ತಿನ ಅವು ನಮ್ಮನ ಊರ್ದಕ್ಲ ಭಕ್ತಿದ ಮಿತ್ತು ಪಂಡ್ರೆ ಆ ಭಕ್ತಿಗೆ ಕೊಂಡಿ ಅದು ಪುನರೆ ಪ್ರಕಾಶ್ ಕುಂಪಲ ಪಂಡ್ರೆ ಬಾರಿ ಪೆರ್ಮೆ ಹಾಕೊಂಡು ಇನ್ನಿತ ಕಾರ್ಯಕ್ರಮ ವಿಶೇಷವಾದ ನಮ್ಮ ನಾಯ ಮಾನಾದಿಗೆ ಮಲ್ಪೋಡು ಪಂಪನ ರಿಲೇಟ್ ಕಟ್ಟಿದೆ ಪಂಡ ಎಲ್ಲದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಮ್ಮ ಭವಾನಿ ಶಂಕರ ಶಾಂತಿ ಏಪಲ ಪನೊಂದು ಬೇತೆ ಬೇತೆ ಕಾರ್ಯಕ್ರಮ ನಮ್ಮ ಅತಿಥಿ ನಕಲಿನಲ್ಲಿ ಎತ್ತದು ನಮ್ಮ ಅಕಲ್ಲ ಒಂಜಿ ಉಪಸ್ಥಿತಿ ನಮ್ಮ ಮಾತೆಲ್ಲ ಒಂಜಿ ಪನವದ ಸಕಾಯಕ್ಕೆ ನಂಚನ ಉಪ್ಪುಡು ಆನ ಇನಿ ಅಂಚೆಂಜಿ ಎಲ್ಲದ ದಿನದ ಜಗದೀಶ್ ಆಚಾರ್ಯ ತೊಕ್ಕೊಟ್ಟು ಮೇಲ ಕೂಟದಕ್ಕೆಲ್ಲ ಸಂಗೀತ ರಸಮಂಜರಿ ಕಾರ್ಯಕ್ರಮದ ಒಂಜಿ ಪ್ರಾಯೋಜಕಲ್ಲ ವಹಿಸೊನ್ನಾರು ಪ್ರಕಾಶ್ ಕುಂಪಲ ದಯಪಂಡ ಕಲಾ ಕಾರ್ಯಕ್ರಮಕ್ಕೆ ಪ್ರೋತ್ಸಾಹ ಕೊರ್ಪಡ ಅಪ್ಪ ಶಾರೆದನ ಒಂಜಿ ಕೆಲಸ ಮಲ್ಪನ ಜನ ಕಾರ್ಯ ಎಲ್ಲ ಮಲ್ತುದ್ರೆ ಯಾನು ಮಸ್ತ್ ಜಿಲ್ಲೆಡ್ ಬೇತೆ ಬೇತೆ ಕಾರ್ಯಕ್ರಮ ಬಪ್ಪೆ ಓ ಉಳಿತನಲ್ಲ ಪ್ರಕಾಶ್ ಕುಂಪಲ್ನ ಪುದರುಪ್ಪು ಅವು ಕಬಡ್ಡಿದ ಕ್ಷೇತ್ರ ಅದಪ್ಪು ಕ್ರಿಕೆಟ್ದ ಕ್ಷೇತ್ರ ಅದಪ್ಪು ಅದನ್ನ ಬೇತೆ ಬೇತೆ ಸಾಂಸ್ಕೃತಿಕ ಕ್ಷೇತ್ರ ಮಾತೆಕಲ ಒಂಜಿ ಪ್ರಾಯೋಜಕತ್ವನ ವಹಿಸೋಣ ಮೂಲಕ ಈ ಮನ್ನದ ಕಲೆ ಈ ಮನ್ನದ ಬಿಲೆ ಎಪ್ಪಲ ಶಾಶ್ವತ ಆಡು ಒರಿಯುಡು ಪನ್ಪನಂಚಿನ ನೆಲೆಗಟ್ಟಡು ಈ ಕಿನ್ಯ ಪ್ರಾಯಡೆ ಎಡ್ಡೆ ಮನಸ್ಸನ್ನು ದೇವರು ಕೊಡ್ತೇರತ ಐಕ್ ನಮ್ಮ ಕೈತಾಟಿ ಮಾತನ್ನೆಲ್ಲ ಬರಡು ಪಡೆದು ವಿನಂತಿ ಮಲ್ತೊಂದು ಶುಭ ಕಾರ್ಯದ ನಿಮಿತ್ತ ಈ ತಿಂಗೊಳ್ಳೆ ಫೆಬ್ರವರಿ ತಿಂಗಳದ 26 ತಾರೀಕು ಒಂಜಿ ಬಾರಿ ಬಲ್ಲ ಅನ್ನ ಒಂಜಿ ಮನಸ್ಸಿಗೆ ಖುಷಿಯ ಪುನಚಿನ ಕಾರ್ಯಕ್ರಮ ಉಂಟು ದಯಪಂಡ ಒಂಜಿ ಮನುಷ್ಯಗೆ ಜೀವನದ ಪುಟ್ಟಿನ ಹಿಡಿದು ಬೊಕ್ಕ ಜೀವನದ ಪರಿವರ್ತನದ ಯುಗನೇ ಹಿಡಿದು ಬೊಕ್ಕ ಆ ಜೀವನದ ಪರಿವರ್ತನದ ಸಂತೋಷದ ಕ್ಷಣನೇ ಆ ಜೋಕುಲಾಪನ ಅಂಚಿತ್ತಿ ಪ್ರಕಾಶ್ ಕುಂಪಲಗ್ ಅರ್ಪಿತಗ್ ನನ್ನ ದುಂಬುಗು ಹೊಸ ಒಂಜಿ ಬಾಲೆ ಪುಟ್ಟು ನಂಚಿನ ಯೋಗಲ ಭಾಗ್ಯಲ್ಲ ದೇವರು ಕರಿಸಾದೇರಿ ಅವಂಚಿತಿ ದುರ್ಗಾ ಪರಮೇಶ್ವರ ದೇವರನ್ನ ಕ್ಷಣ ದೇಟ್ ಅನುಗ್ರಹಪೂರ್ಣ ಅದು ಉಪ್ಪಾಡು ಪನ್ಮ ನೆಲೆಗಟ್ಟಡು ನನಾತ್ ಒಂಜಿ ಸಮಾಜಗ್ ಎಡ್ಡೆ ಕೆಲಸ ಕಾರ್ಯನ ಮಲ್ಪ ನಚ್ಚನ ಭಾಗ್ಯನ ಅರೆ ಕರುಣಿಸಾಡು ಪಣದು ಇಂಗಲ ಪ್ರಾಯಡ್ ಕಿನ್ಯ ಅಲ್ಲ ಮಲ್ತ ನಚ್ಚನ ಕೆಲಸ ಮಲ್ಲ ಮಟ್ಟುಡುಂಡು ಇಂಚಿತ್ತಿ ಎಡ್ಡೆ ಮನಸ್ಸು ಈ ದುರ್ಗಾ ಪರಮೇಶ್ವರ ದೇವರನ್ನ ಮನ್ನಡು ಏಪಲ ಉಪ್ಪಾಡು ಪನ್ಮ ನಚ್ಚನ ಪ್ರಾರ್ಥನೆ ದೊಟ್ಟುಗು ನಮ್ಮನ ಮಾತೆನೆಲ್ಲ ಸೇರಿಗೆಡು ಗೌರವದ ಕೊಡುಪಡದು ಭಿನ್ನೈತ ಮತ್ತದಲ್ಲ ಆದಿಶಕ್ತಿ ಕ್ರಿಕೆಟರ್ಸ್ ಸ್ಥಾಪಕರು ಸಂಸ್ಥಾಪಕರು ಅಂಚನೆ ಅವೆಲ್ಲ ಕಡೆ ಉದ್ಯಮ ಕ್ಷೇತ್ರನ ಎಡ್ಡ ಭಿನ್ನ ಪುನಚನ ವಜಿ ಕಾಂಗ್ರೆಸ್ ಪಕ್ಷದ ಮುಖಂಡರೆಲ್ಲ ಆದ ಪುನಚನ ಅವೆಲ್ಲ ಕಡೆ ಸಚಿವರಾದಪ್ಪು
ಉಪಮುಖ್ಯಮಂತ್ರಿ ಅದಕ್ಕೂ ಮುಖ್ಯಮಂತ್ರಿ ಮಾತೇನೆಲ್ಲ ಸಂಪರ್ಕ ಹಿಡಿತನಚ್ಚಿನ ವ್ಯಕ್ತಿ ನಮ್ಮ ಪ್ರಕಾಶ್ ಕುಂಪಲ ಈ ಊರದ ಅಭಿವೃದ್ಧಿಗೆ ಬೋಡದು ಒಬ್ಬ ರೀತಿದ ನಮ್ಮ ಊರುಡು ಪುನಚಿನ ಮಾತ ಧರ್ಮ ಕಜ್ಜಗಳ ರಾಜಕೀಯ ಬರಿಕದೀದು ಒಂಜಿ ತಾಂಗ್ ಉಂಟನಂಚಿನ ವ್ಯಕ್ತಿ ಪ್ರಕಾಶ್ ಕುಂಪಲ್ಗೆ ಅಭಿಮಾನದ ಗೌರವವನ್ನು ನಮ್ಮ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ವತಿ ತಿನ್ನಕ್ಲ ಅಂಚನೆ ಎದುರುಡಿತಿನ ಅಕ್ಕ ಬಕ್ಕ ಅಣ್ಣನಕ್ಲೆಲ್ಲ ಒಂದನೇ ಪನೊಂದು ಈ ದುರ್ಗಾ ಪರಮೇಶ್ವರ ದೇವಸ್ಥಾನ ಬಗ್ಗೆ ಪನೋಡದಲ್ಲ ಇಜ್ಜಿ ದಯಪಂಡ ಶಂಕರಣ್ಣ ಅಮ್ಮ ದರ್ಶನ ಟೈಮ್ ಉಡಿ ಎಂಕ್ಲು ಇಲ್ಲೇದು ಪುನಃ ಬರೋಂದಿತ್ತ ಅದಿತ್ತೆ ಚೇಂಜ್ ಆದಪ್ಪು ದಯಪಂಡ ಇತ್ತೆ ಈ ಗ್ರೌಂಡ್ ಪ್ರೋಗ್ರಾಮ್ ಆಗ್ತಿತ್ತು ದುಂಬು ಆ ಗ್ರೌಂಡ್ ಪ್ರೋಗ್ರಾಮ್ ಆಗಿತ್ತು ಆ ಇಲ್ಲೇ ಪುನಃ ಎಂಕ್ಲು ಬರೋಂದಿತ್ತು ಅಪ್ಪ ಎಂಕ್ಲು ಸ್ಟೇಜ್ ಎದುರುಕೊಳ್ಳೊಂದಿತ್ತ ಅದು ದಯಪಂಡ ಆ ಟೈಮ್ ಉಡುದ ಕಷ್ಟ ಹೆಂಚೆತ್ತು ಈ ಟೈಮ್ದ ಕಷ್ಟ ಹೆಂಚು ಡಿಫ್ರೆಂಟ್ ಉಪ್ಪುಂಡು ದಯಪಂಡ ಆ ಕಸ್ಟಮರ್ ಟೈಮ್ ಒಂಜೊಂಜಿ ರೂಪಾಯಿ 500 ರೂಪಾಯಿ 10 ರೂಪಾಯಿ ಪೂರ ಮಲ್ಲ ಡೊನೇಷನ್ ಮಂತದ ಪ್ರೋಗ್ರಾಮ್ ಅನ್ಪಂಡ ಅಪ್ಪಗ ನವಚೇತನ ಫ್ರೆಂಡ್ಸ್ ಕ್ಲಬ್ ಇತ್ತಂಡು ಅಪ್ಪ ಒಂಜಿ ಟೈಮ್ ಉಂಡು ನವಚೇತನ ಫ್ರೆಂಡ್ಸ್ ಕ್ಲಬ್ ಬಂಡ ದುರ್ಗಾ ಪರಮೇಶ್ವರ ದೇವಸ್ಥಾನಕ್ಕೆ ಬೆನ್ನೆಲುಬಾದಿತ್ತಂಡು ಇತ್ತೆಲ್ಲ ಬೆನ್ನೆಲುಬಾದ ಉಂಡು ಆ ಟೈಮ್ ಉಂಡು ಆತ್ಮಲ ಪ್ರೋಗ್ರಾಮ್ ಅನ್ಕೊಡಲ್ಲ ಆ ನವಚೇತನ ಫ್ರೆಂಡ್ಸ್ ಸರ್ಕಾರಗಳ ಸತ್ಯ ಮಾಡೋದು ಖಂಡಿತ ಅದು ಆಕಲಿಗೆ ಶಕ್ತಿ ದೇವರು ಕೊಡ್ತೀರಿ ದುರ್ಗಾ ಪರಮೇಶ್ವರ ದೇವರು ಚೆನ್ನಾಗಿ ನನ್ನ ಆಕಲಿಗೆ ಶಕ್ತಿ ಕೊರೋಡು ಬಂದು ದುರ್ಗಾ ನವಚೇತನ ಫ್ರೆಂಡ್ಸ್ ಅಂಚನೆ ಶಂಕರಣ್ಣ ಪಂಡೆ ಮೊರಣಿ ಬತ್ತಿತ್ತೇರಿ ಇಲ್ಲಾಗ ಖಂಡಿತ ಈ ಸಲ ಎಂಗ್ಳು ಡೊನೇಷನ್ ಪೋಂದಿಜ್ಜ ಖಂಡಿತ ಈರ್ ನಡೆದು ಹೆಲ್ಪ್ ಆವಡು ಬಂದಿರು ಆ ಪಂಡೆ ಖಂಡಿತ ಈ ಫಂಕ್ಷನ್ ಮನ್ಪುಲೆ ಖಂಡಿತ ಈರ ಪಿರಡುಲೆ ಎಲ್ಲ ಕುಂಪುಲ ಪುಟ್ಟಿದಿನ ಊರೇ ಆದಿಶಕ್ತಿ ದೇವಸ್ಥಾನಗಳ ಖಂಡಿತ ಇದು ಬಂತದ ಈನ ದೇವಸ್ಥಾನ ಖಂಡಿತ ಏನು ಹೆಲ್ಪ್ ಮಾಡ್ತಾ ಬಂದು ಶಂಕರಣ್ಣ ಬಂದಿತ್ತೇನು ಇಲ್ಲ ಬಂದಾಗನೆ ಇರೋದು ಎದುರು ಪೋಲೆ ಬಂದು ಸೊ ಅದ ಪಂಡ ಎಂಕಲು ಆ ಬೈದ ಆ ಇಲ್ಲಿ ಒಪ್ಪನ ಬೈದಿನ ಕಷ್ಟ ಎಂಗ್ಳು ಗೊತ್ತು ನಿತೆ ಎಂಗ್ಳುಂಡಿ ಕಾಸುಪ್ಪು ಅಂಡ ಆ ದುಂಬದ ಕಷ್ಟ ಎಂಗ್ಳಿಗೆ ಗೊತ್ತುಪ್ಪು ದಪಂಡ ಆ ದಿನತ ಎಂಚೇತನ ಪರಿಸ್ಥಿತಿ ಬಂಡ ಒಂಜಿ ಡೊನೇಷನ್ ಮನ್ಪುನ ಕಷ್ಟ ಒಂಜಿ ಡೊನೇಷನ್ ಬಡ್ಲು ನಮ್ಮ ಡೊನೇಷನ್ ಕೊರ್ಪುನಕ್ಲ ಇಜ್ಜಾಂಡು మన చీటీ బరతినట్లా డొనేషన్ కొరందిచ్చాను దుంబు సో ಆ ಕಷ್ಟ ಎಲ್ಲ ಶಂಕರನ ಅಮ್ಮಲ್ಲ ದೇವಸ್ಥಾನ ಭಾರಿ ಶೋಕದ ಫಂಕ್ಷನ್ ಬಂದದ್ದು ಈತು ವರ್ಷ ಬೈದೇರು ಖಂಡಿತ ನಾರುಗಳಿನ ಆರೋಗ್ಯ ಪೂರ ಕೊರಡು ಬಂದೆ ಅನ್ನು ವೇದಿಕೆ ಬಂದು ಅಟ್ಟು ಪಾತ್ರೆ ಪನ್ನೇಕ್ಕೆ ದುರ್ಗಾ ಪರಮೇಶ್ವರ ದೇವಸ್ಥಾನಕ್ಕೆ ಧನ್ಯವಾದ ಇಂಚಿತ ಎಲ್ಲಿಯ ಪ್ರೈಡ್ ಮಸ್ತ್ ಸನ್ಮಾನನ ಸ್ವೀಕಾರ ಮಲ್ಪನಚಿನ ಭಾಗ್ಯ ಪನ್ಪನಚಿನ ದಿಕ್ಕುಜಿ ದೇವೇರು ಏರೆಗಳ ವರಲ ಕೊರ್ಪುಜರಿಗೆ ಶಾಪಲ ಕೊರ್ಪುಜರಿಗೆ ಆಡ ಅವಕಾಶ ಪನ್ಪುನ ಜನ ಕೊರ್ಪೇರಿಗೆ ಅಚ್ಚರ ಹತ್ರ ವರಲ ಕೊರ್ಪುಜೇರು ಶಾಪಲ ಕೊರ್ಪುಜೇರು ಅವಕಾಶ ಕೊರ್ಪೇರು ದೇವೇರು ಪ್ರಕಾಶ್ ಕುಂಪಲಗೆ ಅವಕಾಶ ಕೊಡ್ತೇರು ಐನು ಎಡ್ಡೆಡು ಬಳಸು ನಚ್ಚಿನ ಕೆಲಸ ಆ ಒಂದು ಪಂಡೊಂದು ಈ ಕಾರ್ಯಕ್ರಮದ ತುಂಬದ ಸನ್ಮಾನದ ಪೀಠಗೆ ಬರಡು ಪಣದು ಗಂಗಾಧರ್ ಪೂಜಾರಿ ಕುಜುಮಗ ದೇವೇರಿಗೆ ಆತನ ಕರ್ಬದ ತುಂಡ ಅದಪ್ಪು ಐನು ಕೊರ್ನ ಶಿಲ್ಪಿನ ಕೈ ಕೊರ್ನ ಅವು ಒಂಜಿ ರೂಪ ಪುಣ್ಣಿಗೆ ಅಂಚಿನ ಗಂಗಾಧರ ಕುಜುಮಗದ್ದೆನ ಕೈಟು ಒಂಜಿ ಮನ್ನದ ಮುದ್ದೆ ಕೊರ್ನ ಐಕ ಪೊರ್ಲ ಕಂಠದ ಒಂಜಿ ಮೂರ್ತಿ ರೂಪದ ರಚನೆ ಕೊರ್ಪುನಚಿನ ಒಂಜಿ ಪೆರ್ಮೆದ ಕಲಾವಿದೆ ಎತ್ತನ ಅವು ಗಂಗಾಧ ಪೂಜಾರಿ ಕುಜುಮಗದ್ದೆ ಬಂದ್ರೆ ಬಾರಿ ಪೆರ್ಮೆ ಆಪುಂಡು ಶಿಲ್ಪ ಆರ್ಟ್ಸ್ದ ಮೂಲಕ ಆ ನಿರಿದ ಕಾಲಾಡು ಮುಂಚೆಲ ನಮ್ಮ ಶಿಲ್ಪ ಆರ್ಟ್ಸ್ ಕುಡ್ಲ ಪನ್ಪನಚಿನ ಒಂಜಿ ಪುದರ್ಕೆ ಅಂತ ಆ ಶಿಲ್ಪ ಆರ್ಟ್ಸ್ ಕುಡ್ಲ ಅಂದ್ ಪನ್ಪನ ಕುಜುಮಗದ್ದೆ ಅಂದ್ ಬಾರ್ದಿ ಕುಡ್ಲ ಅಂದ್ ಬಾರ್ದಿರಿ ಶಿಲ್ಪ ಆರ್ಟ್ಸ್ದ ಮೂಲಕ ಅವೇತೋ ಕಲಾ ಚಾತುರ್ಪನು ಊರೊರ್ಮೆಲ ಉಂಡೈನಚ್ಚಿನ ವ್ಯಕ್ತಿ ಗಂಗಾಧರನ್ನೇ ಈ ಕ್ಷೇತ್ರದ ಬಿಟ್ಟಿಲ್ಲ ಅಪಾರವೈನಚ್ಚಿನ ಪ್ರೀತಿ ವಿಶ್ವಾಸದ ಈ ಕ್ಷೇತ್ರದ ಉಪ್ಪುನಚ್ಚಿನ ಮಾತ ಉತ್ಸವಾದಿ ಕಾರ್ಯದ ಆನಕ ತನ್ನ ಬ್ರೆಶ್ಡ್ ಹೆಚ್ಚಿನ ಬರವಣಿಗೆ ಉಂಡ ಹೆಚ್ಚಿನ ಚಿತ್ರಕಲೆ ಬುಡುಪಾಯರಾಪುಡ ಐನು ಪೂರ ಮಲ್ತದು ದೋಚುಪನಚಿನ ಕಲಾ ಚಾತುರ್ಪನು ಅವು ಗಂಗಾಧರ ಪೂಜಾರಿ ಕುಜುಮಗದ್ದೆ ಬಾಂಡೆ ಪಣಿರ ಕರ್ಮೆ ಅಪ್ಪನು ಕೋಡೆಗನಕ ಪ್ರಕಾಶ್ ಕುಂಬಲ್ರನ ಆದಿಶಕ್ತಿ ದೇವಸ್ಥಾನದ ಕಾಳಭೈರವ ಉತ್ಸವಕ್ಕೆ ವರ್ಷಾವಧಿ ಉತ್ಸವಕ್ಕೆ ದ್ವಾರ ಎತ್ತಿನ ಪ್ರವೇಶ ದ್ವಾರ ನಮ್ಮ ಬೈಪಾಸ್ ಐಕ್ ಐದು ಬೊಕ್ಕ ನಮ್ಮ ಒಂಜಿ ವಾರ ಕರೀದಿ ನಮ್ಮ ಈ ಕ್ಷೇತ್ರದಲ್ಲ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದಲ್ಲ ನಮ್ಮ ಶಿವರಾತ್ರಿ ಜಾತ್ರಾ ಮಹೋತ್ಸವ ಈ ಪೊರ್ತುಡು ಭವಾನಿ ಶಂಕರ ಶಾಂತಿ ಪಂಡರ್ ಪ್ರಕಾಶ್ ಎಡ ಬಂಡರೆ ಈಗ ನಮ್ಮ ದ್ವಾರನ ಎಲ್ಲ ನಮ್ಮ ಜಾತ್ರೆಗಳ ಒರಿಪೋಡು ಬಂದದು ಐಕ್ ಲೇಬುಲು ಭೈರವ ಸೇವೆ ಎತ್ತಿನ ಐಕ್ ಕೋಡದಾನಿ ರಾತ್ರಿಗೆ ಐಕ್ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ಒಂಜಿ ಪುರಾಪುನು ಕೊರ್ನಚ್ಚಿನ ವ್ಯಕ್ತಿಲ ಈ ಜನನೇ ಬಂದ್ರೆ ಬಾರಿ ಖುಷಿ ಆಗ್ಬಿಡು ಐಕ್ ಮಸ್ತ್ ಎತ್ತರದ ಮಟ್ಟುಡುಂಡು ಐಕ್ ಸ್ಟೆಪ್ ಹೋಲ್ಡರ್ ಬರಬೋಡ ಪೂರದ ಇದು ಮಲ್ತನಚ್ಚಿನ ವ್ಯಕ್ತಿ ನಮ್ಮ ಗಂಗಾಧರ್ ಬೇತೆ ಬೇತೆ ಕಲಾರಂಗಡ್ ಮಿನ್ಕುನ ಮೂಲಕ ಸ್ತಬ್ಧ ಚಿತ್ರ ಆದಪ್ಪು ಆತನ ಮೂರ್ತಿ ರಚನೆ ಆದಪ್ಪು ಆತನ
ಬರವಣಿಗೆ ಅದಪ್ಪು ಬ್ಯಾನರ್ ವಿಷಯ ಅದಪ್ಪು ಫ್ಲೆಕ್ಸ್ ವಿಷಯ ಅದಪ್ಪು ಮಾತೆಟ್ಲ ಚಾತುರ್ಪೋನ್ ಮೂಡೈನಂಚಿನ ವ್ಯಕ್ತಿಗೆ 2025ನೇ ಸಾರಡು ಅರ್ಹವಾದ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಮಾನಾದಿಗದ ದಿಕ್ಕದಿಂದ ಇಂಚಿತ್ತಿ ಪೊರ್ತುಡು ಈ ದುರ್ಗಾ ಪರಮೇಶ್ವರ ದೇವರ್ನಲ ಅನುಗ್ರಹ ಪೂರ್ಣವನಿಚಿನ ಸನ್ಮಾನ ಕುರುಡು ಪನ್ಪನಚನ ಅಂಗಲಾಪು ಭವಾನಿ ಶಂಕರ್ ಶಾಂತಿ ಮೇರ್ನ ಇಂಚಿತ್ತಿ ಈ ಒಂದು ಶಿವರಾತ್ರಿ ಜಾತ್ರೆ ಮಹೋತ್ಸವದ ಸಂದರ್ಭಡು ಇಂಕಲ ಗಂಗಾಧರ್ ಎಸ್ ಪೂಜಾರಿ ಮೇರೆಗಳ ಗೌರವದ ಸನ್ಮಾನದ ಕಾರ್ಯಕ್ರಮ ಗೌರವ ಮಲ್ಪೋಡು ಪಣ ವಿನಂತಿ ಮಾಡಿ. ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿದ ಮಾನಾದಿಗೆ ಸೇವೆ ಒಂಜಿ ಬ್ರೇಕ್ ಆದಿತ್ತಂಡೆ ಆ ಸೇವೆ ನನ್ನ ದುಂಬುಗು ದುರ್ಗಾ ಪರಮೇಶ್ವರ ದೇವ ಒಂಜಿ ದಿನಟ್ಲೆಂಕಲು ನಟ್ಟೊಂದುಲ್ಲ ದುಂಬು ಎಂಚ ಕ್ರಿಯಾಶೀಲವಾದ ಬೆನ್ನಿ ಬೆನ್ನನು ತೆರ ಅಂಚನೆ ಕ್ರಿಯಾಶೀಲವಾದ ಬನಚಿನ ಕೆಲಸ ಭಾಗ್ಯ ದೇವರ ಕೊರಡೋದು ಪಡೆದಿನಂತೆ ಒಂಜಿ 60-65 ವರ್ಷದ ಮಿತ್ತದ ಹಿರಿಯಕಲು ನಲ್ತೇವೆ ನಮ್ಮ ಆನ ನೆರೆದು ಪೊಣ್ಣ ನೆರೆ ಮುಟ್ಟಲ ಒಜ್ಜಿ ಮಾತಿರ್ಲ ನಾಚನೆ ಮಲ್ಪುನಚ್ಚ ನಮಕ್ ಎದುರು ಗುಲ್ದುನಗ್ಲಿಗ್ಲ ನಾಚಿಗೆ ಅವಡು ದಯಪಂಡ ಒಂಜಿ ಹಿರಿಯಕಲು ಆ ಪ್ರಾಯಡ್ಲ ಕಾರಿಗೆ ಗೆಜ್ಜೆ ಕಟ್ಟಿದು ಒಂಜಿ ಮಗ್ಗದ ಸೀರೆ ತುತ್ತುದು ಎಕ್ಕಸಕ ನೃತ್ಯ ಮಲ್ತಿರತ ಆ ಒಂಜಿ ಮಡಿಲು ತಂಡದ ಯಜಮಾನಿಕೆದ ಸ್ಥಾನಡ್ ಅಧ್ಯಕ್ಷರಾದ ಪುನರ್ ಇಂಗ್ರ ಗಜೇಂದ್ರ ಪೂಜಾರಿ ಪಡೀರ್ ಆ ಒಂಜಿ ನಿವೃತ್ತಿ ಜೀವನದ ಒಂಜಿ ಸಮಯಲ್ಲ ವ್ಯರ್ಥ ಮನ್ಪೆರ ಬಲ್ಲಿ ಪನ್ಪ ನೆಲೆಗಟ್ಟಿಡು ಮಡಿಲು ಸೇವಾ ತಂಡ ಪನ್ಪನಚನ ಒಂಜಿ ಸಂಸ್ಥೆಯನ್ನು ಕಟ್ಟುನ ಮೂಲಕ ಅವೇತೋ ಕಡೆಟ್ ತನ್ನ ಸೇವಾ ಸಾಮಾಜಿಕ ಸೇವೆದ ಬದ್ಧದ ಆಧಾರಡು ನಿಷ್ಕಲ್ಮಶವಾದ ಸೇವೆ ಸಂದಾಯಿತ ಮಲ್ತೊಂದು ಬತ್ತನಕ್ಕಲು ಇನಿ ನಮ್ಮ ಕ್ಷೇತ್ರ ನಡಪುನಚ್ಚಿನ ಪ್ರತಿಯೊಂದು ಉತ್ಸವಾದಿ ಕಾರ್ಯಡ್ಲ ತನ್ನ ನಿಷ್ಕಲ್ಮಶ ಸೇವೆ ದಯವಂಡ ನಮಕ್ ಒಂಜಿ ದಿನ ವ್ರತ ಬತ್ತಾರೆ ಅಬುಜಿ ಒಂಜಿ ದಿನ ಒಂಜಿ ನಾನ್ ವೆಜ್ ಬುರ್ದು ಕುಲ್ಲರ ಅಬುಜಿ ಆನ ಮುಕುಲು ಒವೇ ದೇವಸ್ಥಾನದ ಧಾರ್ಮಿಕ ಕೆಲಸದ ವೈದಿಕ ಕ್ಷೇತ್ರದ ಒಟ್ಟಿಗೂ ಸಹಾಯಕರಾದ ಸೇರ್ನಾಗ ಒಂಜಿ 40 ದಿನಲ ಪರಿಪೂರ್ಣವಾದ ಪೂರ್ಣ ರೀತಿದ ಶಾಕಾಹಾರಿಲಾದ ಕೆಲಸ ಮಲ್ತೊಂದು ಬತ್ತನಕಲು ಮಡಿಲು ಸೇವಾ ತಂಡ ಅಂಚಿತಿ ಪರಿಪೂರ್ಣತೆ ವೈದಿಕ ಪ್ರಕ್ರಿಯೆಗೆ ಮೀರುನಂಚಿನ ವೈದಿಕತೆದ ಪ್ರಕ್ರಿಯೆಗೆ ಮೀರುನಂಚಿನ ಕೆಲಸನ ತಂಡಲ ಮಲ್ತದು ತೋಜಿಪೋಣ ದಯಪಂಡ ಇಂಕುಲ್ಲ ಬ್ರಾಹ್ಮಣ್ಯರದ್ದು ಕಮ್ಮಿ ಜಪಾನ್ ಪೋಣ ನೆಲೆದು ಆವಜಿ ಕೆಲಸ ಪರಿಪೂರ್ಣವಾದ ಮಲ್ತೊಂದು ಬತ್ತನಚ್ಚಿನ ಮಡಿಲು ಸೇವಾ ಸಂಸ್ಥೆ ಇಲ್ಲಿಕ್ ಮಡಿಲು ಸೇವಾ ಸಂಸ್ಥೆ ಈ ಕ್ಷೇತ್ರದ ಮಾತ್ರ ಕೆಲಸ ಮಲ್ಪಡತ್ತು ಬೇತೆ ಬೇತೆ ಊರು ನಡಪನಚ್ಚಿನ ಮಸ್ತ್ ಕೆಲಸ ಕಾರ್ಯಲ್ಲ ತನ್ನನ್ನು ತೊಡಗಿಸನಚ್ಚಿನ ಒಂಜಿ ಸಂಸ್ಥೆ ಆದುಂಡು ಉತ್ಸಾಹದ ಚಿಲುಮೆ ಆದುಂಡು ವಯೋಸಿದ ಮಿತಿ ಇಜ್ಜಿ ನಮ್ಮ ಒಂಜಿ ಐಕ್ ಬೋಡಾಪುನಚ್ಚಿನ ವಯಸ್ಸು ವೈಕುಲ ಮಿತಿ ಜಂದೆ ನಮ್ಮ ಏಪಲ ಯವ್ವನಡಿ ಉಪ್ಪ ಪನ್ಪುನಚ್ಚಿನ ಒಂಜಿ ಸಂಕಲ್ಪ ಉತ್ತೇಜನ ಉಲ್ಲಾಸ ಸಂಭ್ರಮ ಪೂರ ಆ ಒಂಜಿ ಮಡಿಲಿದ ಉಡಲ್ಡುಂಡು ಅಂಚಿನದ ಮಡಿಲ್ದ ಉಡಲ್ಡುಪ್ಪುನಂಚಿನ ಪಡಿಲ್ದ ತಂಡ ಇನಿ ಕನಕ ಉರೊಮ್ಮೆಲ ತನ್ನ ಪ್ರಸಿದ್ಧಿನ ಪಡೆಯನಂಚಿನ ಸಂಸ್ಥೆ ಆದುಂಡು ಪಡೆಯರ ಬಾರಿ ಪೆರ್ಮೆ ಆಪನು ಐತ ಹಿರಿತನದ ಪ್ರಾಯಡು ನಮ್ಮೊಟ್ಟಿಗೆ ಉಪ್ಪುನಂಚಿನ ಗಜೇಂದ್ರ ಪೂಜಾರಿ ಆ ಒಂಜಿ ಕೂಟದ ಮಾತೆರ್ನಲ ಪರ್ವದ ಇಂದ ಮಾನದಿಗೆನು ಗಜೇಂದ್ರ ಪೂಜಾರ್ಲು ದೆತನೋಡು ಪಣದಿನಂಚಿ ಶೈಕ್ಷಣಿಕವಾದ ಪುಸ್ತಕ ವಿತರಣೆ ಸಾಂಸ್ಕೃತಿಕವಾದ ಕಲಾ ಕಾರ್ಯಕ್ರಮ ಅವೆಲ್ಲ ಕಡೆ ನಮ್ಮ ಗರುಡಿ ಕ್ಷೇತ್ರ ಮಲ್ಪನಂಚಿನ ಗರುಡಿ ಜಾತ್ರೆ ಸಂದರ್ಭ ಬೇತೆ ಬೇತೆ ಕೆಲಸ ಕಾರ್ಯದ ತನ್ನನ್ನು ಕರಸೇವಕರಾದ ತೊಡಗಿಸಿಕೊಂಡಂಚಿನ ಮಡಿಲು ಸಂಸ್ಥೆಗೆ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ಅನುಗ್ರಹ ಪೂರ್ಣವೆನಿಚಿನ ಉತ್ಪಾದನೆಗಾಗಿ ಎಲ್ಲ ಅದು ಕರ್ತವ್ಯ ಎಂಬ ಧ್ಯೇಯದೊಂದಿಗೆ ಪ್ರಾರಂಭವಾದ ಮಡಿಲು ಸೇವಾ ತಂಡದಲ್ಲಿ ಸೇವೆ ಮಾಡುವ ಸಲುವಾಗಿ 335ರಿಂದ 40 ಸದಸ್ಯರು 60 ವಯಸ್ಸಿನ ಮೇಲ್ಪಟ್ಟವರು ಸೇವೆ ಮತ್ತು ಕಲೆಗಾಗಿ ವಯಸ್ಸು ಮುಖ್ಯ ಅಲ್ಲ ಉತ್ಸಾಹ ಮತ್ತು ಆಸಕ್ತಿಯ ಜೀವನದ ಚೈತನ್ಯ ಎಂಬಂತೆ 2 ವರ್ಷದಲ್ಲಿ ಸುಮಾರು 280ರಷ್ಟು ಸೇವಾ ಕಾರ್ಯಕ್ರಮ ಮಾಡಿದ್ದು 5 ವರ್ಷದಿಂದ ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದಲ್ಲಿ ವೈದಿಕ ಸೇವೆ ಪ್ರಸಾದ ತಯಾರಿ ಸ್ವಚ್ಛತೆ ಪಲ್ಲಕ್ಕಿ ಸೇವೆಯಲ್ಲಿ ತೊಡಗಿಸಿಕೊಂಡಿದ್ದಾರೆ. ಮಡಿಲು ಸೇವಾ ತಂಡ ಪಡೀರು.
ಕುಂಪಳದ ಓವೆ ಬಾಗಡಿಕೆಯಿಂದ ನಮ್ಮ ಪ್ರವೀಣನ ಸೊರಕೆ ಉಂಡು ಅಂಡ್ ಆರು ಮಾತಾ ಕಾರ್ಯಕ್ರಮ ನಿರೂಪಣೆ ಮಂತ್ರ ಇನಿ ಆರೋಗ್ಯ ಸನ್ಮಾನ ಅರ್ಪಣೆ ಸುಯೋಗ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ನಡೆತುಂಡು ಕರ್ನಾಟಕ ಜಾನಪದ ಪರಿಷತ್ ಉಳ್ಳಾಲ ತಾಲೂಕು ಘಟಕದ ಅಧ್ಯಕ್ಷ ಸ್ಥಾನ ಪತ್ರನ ಜಾನಪದ ಪರಿಷತ್ ರಾಜ್ಯಾಧ್ಯಕ್ಷರಾಯನ ಪ್ರೊಫೆಸರ್ ಬೋರಲಿಂಗಯ್ಯವರದ ದಕ್ಷಿಣ ಕನ್ನಡ ಜಿಲ್ಲಾ ಘಟಕದ ಅಧ್ಯಕ್ಷರಾದ ಪ್ರವೀಣ್ ಕೊಡಿಯಾಲ್ ಬೈಲು ಉಪಸ್ಥಿತಿ ಸ್ವೀಕಾರ ಮಂತ್ರಿ ಆ ಪೊರ್ಲ ಗಡಿಗೆ ನೆನಪಂತೊಂದು ಅರೆಗೆ ಗೌರವದ ಮಾನಾದಿಗೆ ಪ್ರವೀಣ್ ಎಸ್ ಕುಂಪಳ ಬೆರಗು ದುರ್ಗಾ ಪರಮೇಶ್ವರ ಕ್ಷೇತ್ರ ಪರವಾದ ಸಮಸ್ತ ಭಕ್ತಮಾಶಿನ ಸಮ್ಮುಖಡು ಕರ್ನಾಟಕ ಜಾನಪದ ಪರಿಷತ್ ಉಳ್ಳಾಲ ಘಟಕದ ಅಧ್ಯಕ್ಷ ಸ್ಥಾನ ಅಲಂಕಾರ ಮಂತಿನ ಈ ಪೊರ್ತದ ಪರ್ವಗಳಿಗಡು ಶಿವರಾತ್ರಿದ ಮಹಾಪರ್ವಕಾಲದ ಪುಣ್ಯ ದಿನಟ್ಟು ಭಕ್ತ ಮಹಾಶಯನ ಸಮ್ಮುಖಡು ಸೇರಿದಂಚಿನ ಭಕ್ತ ಮಹಾಶಯನ ಸಮ್ಮುಖದೊಟ್ಟಿಗೂ ಗೌರವದ ಮಾನಾದಿಗೆ ಶಾಲಬುದ್ಧಾದ ಫಲವಸ್ತುದ ಕಲಾಕಾಣಿಕೆಯೊಟ್ಟಿಗೂ ಪ್ರವೀಣ್ ಎಸ್ ಕುಪ್ಪಡಗೆ ಗೌರವದ ಅಭಿನಂದನೆ ಅಭಿವಂದನೆ. ಕರ್ನಾಟಕ ಜಾನಪದ ಪರಿಷತ್ ಉಳ್ಳಾಲ ಘಟಕದ ಅಧ್ಯಕ್ಷರಾನಿದ್ರು ಈ ಕುರಿತು ಪ್ರವೀಣ್ ಎಸ್ ಕುಂಪಡಗೆ ಗೌರವದ ಮಾನಾದಿಗೆ. ಸನ್ಮಾನ ಪಂಡ ಒಂಜಿ ದಿನ್ನ ತರೇಕ್ ತೀಪುನಂಚಿನ ಪೇಟ ಅವು ದಿನ್ನದ ಒಂಜಿ ಪೇಟ ಅದೇ ಪಂಡ ನನ್ನ ದುಂಬುಗು ಜವಾಬ್ದಾರಿ ಜಾಸ್ತಿ ಪಲ್ಪುನಂಚಿನ ಒಂಜಿ ಸೂಚನೆ ಕೊರ್ಪುನಂಚಿನ ಪೇಟ ಅದು ಆಡ ದುರ್ಗಾ ಪರಮೇಶ್ವರ ಕ್ಷೇತ್ರ ರೆಡ್ ಬ್ರಹ್ಮ ಕಲಶ ತಿಕ್ಕುಂಡಿಕ್ಲಿ ಅದೇ ಪಂಡ ಜೀರ್ಣೋದ್ಧಾರದ ಬೊಕ್ಕ 16 ವರ್ಷದ ಬೊಕ್ಕ ಆಗಮ ಶಾಸ್ತ್ರದ ಪ್ರಕಾರ ಜೀರ್ಣೋದ್ಧಾರ 16 ವರ್ಷದ ಬೊಕ್ಕ ಒಂಜಿ ಬ್ರಹ್ಮ ಕಲಶ ಅಷ್ಟಬದ್ಧ ಲೇಪನದ ಒಟ್ಟಿಗೆ ಬ್ರಹ್ಮ ಕಲಶ ಮಲ್ಪೊಡು ಮಲ್ಪನಚನ ಆಗಮ ಶಾಸ್ತ್ರದ ಸಂಪ್ರದಾಯ ಅಂಚಿತ್ತಿ ಆ ಒಂಜಿ ರೆಡ್ ಬ್ರಹ್ಮ ಕಲಶ 24 ವರ್ಷದ ಒಂಜಿ ಸುದೀರ್ಘವಾದ ನಂಚಿನ ಪಯನಡು ಈ ದುರ್ಗಾ ಪರಮೇಶ್ವರ ಕ್ಷೇತ್ರ ಕೆಲಸ ಮಲ್ಪನಚನ ಭಾಗ್ಯನ ಆ ದೇವಿಯರು ಕನಿಸಿದ್ದಾರೆ ದಯಪಂಡ ಅಂಚಿತ್ತಿ ನಮಕ್ ದೇವಿಯರ್ ಕೊರ್ನಂಚಿನ ಹೆಚ್ಚಿನ ವರ ಉಂಡ ಹೆಚ್ಚಿನ ಪುರ್ಸಾದ ಉಂಡ ಐನು ಸಮಾಜಕ್ಕೆ ಕೊರ್ಚಿಡ ಅವು ನಗಣ್ಯಾಪಗೆ ಅಚ್ಚರ ನಮಕ್ ಕೊರ್ನಂಚಿನ ನಾಲಾಯ್ದ ಜಿಡ್ಡಿಡುಪ್ಪುನಂಚಿನ ಶಾರದನ ವರ ಅದಪ್ಪು ಅದನ್ನ ಸಂಘಟನೆದ ಕೆಲಸ ಕಾರ್ಯ ಅದು ಮಾತೆಕಲ ದೇವರನ ಅನುಗ್ರಹ ಅಂಚಿತಿ ದುರ್ಗಾ ಪರಮೇಶ್ವರ ದೇವರನ ಕೊಡಿಯರಿಟ್ಟು ಅರ್ನ ಪಾದ ಮುದೇಳ್ದು ಒಂಜಿ ಸನ್ಮಾನನೆ ತೆತ್ತೊಂಡನೆ ಒಂಜಿ ಪುಣ್ಯದ ಭಾಗ್ಯ ಅದೆ ಅಚ್ಚರ ಶಾಲ ಅದಪ್ಪು ಮಾನಾದಿಗೆ ಅದಪ್ಪು ಮಾತ ಬಲವಸ್ತ ಅದಪ್ಪು ಆ ಕ್ಷೇತ್ರದ ಅಧಿಪತಿ ಏನಂಚೆ ದುರ್ಗಾ ಪರಮೇಶ್ವರ ದೇವರಿಗೆ ಸಮರ್ಪಣೆ ಮಾಡ್ತದ್ದು ಯಾರು ಬೇರೆ ಬೇರೆ ಸಂಘ ಸಂಸ್ಥೆ ಬಾಲಕೃಷ್ಣ ಮಂದಿರ ಸಾಯಿ ಪರಿವಾರ ಟ್ರಸ್ಟ್ ಬೇರೆ ಬೇರೆ ಸಂಘ ಸಂಸ್ಥೆ ಆಗುತ್ತೆ ಆ ಪೂರ ಕೆಲಸ ಎಲ್ಲ ಮಾತನಾಡಿದಾಗ ಅರ್ಹವಾದ ಒಂಜಿ ಜಾನಪದ ಪರಿಷತ್ದ ಒಂಜಿ ಅಧ್ಯಕ್ಷ ರಾಜ್ಯಾಧ್ಯಕ್ಷರು ಜಿಲ್ಲಾಧ್ಯಕ್ಷರು ಕೊರಿಯರು ಒಂಜಿ ಅವು ಊಲ ಅರ್ಜಿ ಪಾರ್ದು ದಿಕ್ಕದಿನತ್ತು ದದನ ಇಂಕ್ಲ ಒಂಜಿ ಕಲೆ ಕಾರ್ಣಿಕಗ್ ಅವೇ ನಾಡೊಂದು ಬೈದಿ ಆನ ಜನಪದ ಪರಿಷತ್ ಅಧ್ಯಕ್ಷ ಏನಿರ್ದು ಬೊಕ್ಕ ಒಂಜಿ ಕಿನ್ಯಾನ್ಲ ಬೇಲೆ ಮಲ್ಪೊಡು ಪನ್ಪನಚನ ಎನ್ನ ತುಡಿತ ಮಿಡಿತ ಎನ್ನ ಹೃದಯ ಉಂಡು ಅಚನ ಹತ್ರ ಒಂಜಿ ಚೀಟಿಗೆ ಪತ್ತು ನಕ್ಲಾದಪ್ಪು ಮಧ್ಯಸ್ಥರ ನಕ್ಲಾದಪ್ಪು ಮಾನಚಿಲ್ ದಕ್ಲಾದಪ್ಪು ಈ ನಾಗಸ್ವರ ವಾದಕರಾದಪ್ಪು ತುಳುವಾನಾಡದ ಮಣ್ಣುಡು ಜನಪದ ಅಲಿವು ನಂಚಿನ ಜನಪದ ಕಲೆಕುಲು ಉಂಡ ಇನ್ನು ಪೂರ ಮಿತ್ತ ಮರ್ಗಿಲಿ ಕೊನಪುನಂಚಿನ ಕೆಲಸ ನನ್ನ ದುಂಬುಗು ಆಯರುಂಡು ಅಂಚಿತಿ ಮಲ್ಲ ಕೆಲ್ಸಲ ಮಲ್ಪುನಂಚಿನ ಒಂಜಿ ತರೆಕ್ ಇಂಕ್ಲ ಪಾಡ್ದೇರ ಅಂಚಿತಿ ಮಲ್ಪುನಂಚಿನ ಕೆಲಸ ಇಂಕ್ಲ ಮಾತಿನಲ್ಲ ಪೂರ್ಣ ಸಹಕಾರ ಒಪ್ಪಾಡು ಪಡೆದು ಈ ಅಭಿಮಾನದ ಸನ್ಮಾನಕ್ಕೆ ಮಾತಿರಿಗಳ ತರತಕ್ಕಾದು